ಕ್ಯಾಬೇಜ್ ಪಲ್ಯ ಎಂಚ ಮನ್ಪುಂಡು ತೋಜಾವೆ. 2 ಸ್ಪೂನ್ ಕೊಕೊನಟ್ ಆಯಿಲ್, ಚೂರು ದಾಸಿನ, ಒಂಜಿ ನೀರು ಉಪ್ಪು, ಚೂರು ಬೇರೆ ಬಾಣಂದಿಲ್ಲ ಫ್ರೈ ಮಾಡ್ಕೊಡು. ಒಂಜಿ ಟೊಮೆಟ ಮೂಜಿ ಕಾಯಿ ಮುಸ್ತಿತ್ತಂದ್ರೆ ಫ್ರೈ ಮಾಡ್ಕೊಡು. ಕ್ಯಾಬೇಜ್ ಪಾಡಿರುತ್ತೆ, ಮಿಕ್ಸ್ ಮಾಡ್ಕೊಡು. ಚೂರು ಮಂಜಲ್ ಪೌಡರ್ ಮಿಕ್ಸ್ ಮಾಡ್ಕೊಡು. ಅರ್ಧ ಸ್ಪೂನ್ದ ಉಪ್ಪು ಮಿಕ್ಸ್ ಮಾಡ್ಕೊಡು. ಅಂತ ನೀರು ಪಾಡೊಂದಿಲ್ಲ. 15 ನಿಮಿಷ ಬೇಯ್ಪುಂಡು ಕ್ಯಾಬೇಜ್ ಪಲ್ಯ ರೆಡಿ ಹಾಕ್ಕೊಂಡು. ಕೊತ್ತಂಬರಿ ಸೊಪ್ಪು ಹಾಕ್ಕೊಂಡು ಲಾಸ್ಟಿಗೆ ಮಿಕ್ಸ್ ಮಾಡ್ಕೊಡು. ಕ್ಯಾಬೇಜ್ ಪಲ್ಯ ರೆಡಿ ಆಗಿದೆ.